ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನ್ ಕಿಚನ್. ಮಾತ್ರ ನಮಸ್ಕಾರ. ಇನಿ ನಮ್ಮ ಮನ್ಪುಗ ಗೋಧಿ ದೋಸೆ. ನಮ್ಮ ಚಾನಲ್ಗೆ ಈತನೇ ಟೊಮುಟ ಈಟ್ ಸಬ್ಸ್ಕ್ರೈಬ್ ಆಗ್ತಿಜ್ಜಿನ ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಆದ ಬೆಲ್ ಬಟನ್ ಒತ್ತಲಿ. ಗೋಧಿ 2 ಪಾವು, ಅರ್ಧ ಕಪ್ಪು ತಾರೈ ಮಕೊಂತೆ ಬೆಲ್ಲ ಮೇನ್ ಗ್ರೈಂಡರ್ ಪಾಡ್ಗ ಇತ್ತೆ ನಮ್ಮ ಗ್ರೈಂಡರ್ ಪಾಡ್ಗ ಬೆಲ್ಲ ನಡಕ್ಕೆ ಮಾಡ್ತಾರೆ ಚಲೋ ತಿಂತದ ಗ್ರೈಂಡರ್ ತುಕ ನೈಸ್ ಅನ್ನೋದು ಈತ್ಗಳು ದಪ್ಪ ತೆಪ್ಪಗ ನಮ್ಮ ಗಟ್ಟಿ ಬಂದದೆ ಪೂರ್ಣ ನಮ್ಮ ಇತ್ತೆ ಈ ಟೈಮ್ ನಮ್ಮ ತಾರೆ ಪಾಡ್ಗ ಇತ್ತೆ ಕಾವಲಿ ದಿಕ್ಕ ಮತ್ತೆ ಒಂಚೂರು ಐಕೆ ಎಣ್ಣೆ ಬಿಡ್ಗ ಕೈತೆ ಬರ್ತವೆ ನೀನು ಇತ್ತೆ ಎಣ್ಣೆ ಪಾಡ್ಗ నేను ತೆಲೋಪುಡು ಪತ್ತಾವಡು ಅಪ್ಪ ಮಸ್ತ್ ಟೇಸ್ಟ್ ಬರ್ಪುಡು ದುಂಬುದ ರೆಸಿಪಿ ಅವು ರುಚಿಯಾದ ಬರ್ಪುಡು ಅಮ್ಮ ಮಂತಿನ ರೆಸಿಪಿ నేనిತ್ತೆ ಮಗತ ಪಾಡ್ಗ ಇತ್ತೆ ದಾಂಡು ದೆಪ್ಪುಗ ಓಕೆ ಫ್ರೆಂಡ್ಸ್, ಇತ್ತೆ ಗೋಧಿ ದೋಸೆ ರೆಡಿ ಅಂಡು ಚಟ್ನಿದೊಟ್ಟಿಗೆ ಮಸ್ತ್ ಟೇಸ್ಟಿ ಉಪ್ಪುಂಡು ಒಂಥರ ಬಲ್ಲ ಬಲ್ಲದ ದುಮ್ದ ರೆಸಿಪಿ ಕಟ್ ಮಂತೀನಿ ಮಸ್ತ್ ಟೇಸ್ಟಿ ಅದು ಚಟ್ನಿ ಮುಕ್ಕದೆ ಮಸ್ತ್ ಟೇಸ್ಟಿ ಉಪ್ಪುಂಡು ಮಸ್ತ್ ಟೇಸ್ಟಿ ಉಪ್ಪುಂಡು ನಿಕ್ಲವ್ರ ಟ್ರೈ ಮನ್ಪ್ಲೆ. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬೊಕ್ಕ ನನ್ನದ ವಿಡಿಯೋ ತಿಕ್ವೆ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.